ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನ್ನು ನಮ್ಮ ಮನ್ಪುಗ KFC ಚಿಕನ್ ಚೀಸ್ ಬನ್ ಚಟ್ನಿ. ಚಿಕನ್ 1 kg. ಲೆಕ್ಕ ಕೊಡ್ತೀನಿ ಇಂಗ್ರೀಡಿಯೆಂಟ್ಸ್. ಕಾರ್ನ್ಫ್ಲವರ್ 2 ಸ್ಪೂನು, ನೀರು ಕಲ್ತದಿ ಓಡು, ಪೆಪ್ಪರ್ 2 ಸ್ಪೂನು, ಮುಂಚಿದ ಪುಡಿ 2 ಸ್ಪೂನು, ಗರಂ ಮಸಾಲ 2 ಸ್ಪೂನು, ಮಂಜದ ಪುಡಿ 2 ಸ್ಪೂನು, ಶುಂಠಿ ಬೆಳ್ಳುಳ್ಳಿ 2 ಸ್ಪೂನು, ತೆತ್ತಿ ಒಂಜಿ ಇಲಿಮೆ ಪುಡಿ. ಸಾರಿ ಇಲಿಮೆ ಪುಡಿ 2 ಬೊಕ್ಕ ಒಂದು ಫ್ಲವರು ಬೆಚ್ಚ ನೀಡು ಕಲಪುಡು ಜ ಲಂಸ ಹಾಪುಡು ಅದ ಬೆಚ್ಚ ನೀಡು ಕಲತ್ಕೊಂಡು ಜ ಗಿಟ್ಟ ತಿಕ್ಕೊಂಡು ಮೈದಾ ಫ್ರೈ ಮನ್ಪೆರೆ ಬೊಕ್ಕ ಕಾರ್ನ್ ಪ್ಲಸ್ ಫ್ರೈ ಮನ್ಪೆರೆ ಬೊಕ್ಕ ಅರ್ಧ ಲೀಟರ್ ಕೋಕೋನಟ್ ಆಯಿಲ್, ರೆಡ್ ಚಿಲ್ಲಿ ಪೌಡರ್, ಟರ್ಮರಿಕ್ ಪೌಡರ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಎಗ್ ಮತ್ತು ಗರಂ ಮಸಾಲೆ, ವೈಟ್ ಪೇಪರ್, ಕಾರ್ನ್ಫ್ಲವರ್, ನೀರು. ದಾಲ ಗಂಟು ಬರೋದಿಲ್ಲಪ್ಪ ಶೋಟ್ ಮಿಕ್ಸ್ ಮಾಡ್ಕೊಡು ನಮ್ಮ. ಇತ್ತೆ ನಮ್ಮ ಉಪ್ಪು ಪಾಡ್ಗ ಸಾರಿ ಫ್ರೆಂಡ್ಸ್ ಉಪ್ಪುನೇ ಮರತ್ತೇನು ಉಪ್ಪು ಪಾಡ್ದಕ್ಕೆ ನಾನು ಮಿಕ್ಸ್ ಮಾಡ್ಕೊಂಡು ನಾನು ಪಾಡ್ರಿದ್ದೆ. ಇತ್ತೆ ನಮ್ಮನೆಗೆ ಚಿಕನ್ ಪಾಡ್ದು ಮಿಕ್ಸ್ ಆಗ್ತದೆ. ನೀರ್ಪಲ್ಲಿ ನೀರು ಸರಿ ಅರ್ಥ ಪಾಡಬೇಕು ಕುಂಟುದು. ಇತ್ತೆ ನಮ್ಮ ಪೊಲ್ಲಿ ಮಿಕ್ಸ್ ಮಾಡ್ಕೋಗೇನು ಇತ್ತೆ ಮ್ಯಾಗಿನೇಟ್ ಹಾಂಡು ಒಂದು ಮಲ್ಲ ಮನ್ಪುಡು ಬಿರಿಯಾನಿ ಪಿಸ್ತ ಲೆಕ್ಕ ಒಂದು 2 ಗಂಟೆ ಕೊಡ್ತದೆ ಇನ್ನು ಪಕ್ಕಲಟ್ಟೆ ನಮ್ಮೈತೆ 1 ಗಂಟೆ ಕೊಡ್ತದೆ ಇಪ್ಪ ಅವು 1 ಗಂಟೆ ಮಸ್ತ್ ಒಯ್ಪುಂಡು ಜ್ಯೂಸಿ ಅದು ಉಪ್ಪುಂಡು. ಓಕೆ ನಮ್ಮ 2 ಗಂಟೆ ಕೊಡ್ತಿದ್ದು ಪಕ್ಕ ನನ್ನ ಫ್ರೈ ಮಾಡುತ್ತೆ ಮ್ಯಾರಿನೇಷನ್ ಹಾಂಡು ಒಂದು 1 ಗಂಟೆ ಕೊಡ್ತದೆ ಈ ಓಡು ನಮ್ಮ ಶೋ ಕೊಯ್ಪೋಡು 2 ಗಂಟೆ ಕೊಡ್ತದೆ ಇನ್ನು ಬೊಕ್ಕಲ ಎಡ್ಡೆಂದು ಮಲ್ಲ ಪೀಸ್ ಮನ್ಪೋಡು ಬಿರಿಯಾನಿ ಪೀಸ್ ತಲೆಕ ಬೊಕ್ಕ ಅವು ಪೀಸ್ ಮಂತಾಯಕ ಅವೇನು ಗೀಟ್ ಪಡೋಡು ಅಪ್ಪಾಗ ಸರಿ ಒಯ್ಪುಡು ಈಗ ಮಸಾಲೆ ಜ್ಯೂಸಿ ಹಾಕೊಂಡು. ಓಕೆ ಫ್ರೆಂಡ್ಸ್ ನಮ್ಮ 1 ಗಂಟೆ ಕೊಡ್ತು ದೀಕನೆ KFC ಚಿಕನ್ ದೊಟ್ಟಿಗೆ ಸಿಸ್ಬಾನ್ ಚಟ್ನಿ ಮನ್ಪುಗ ಲೆಕ್ಕ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸು ಮುಂಚಿ ಫ್ರೈ ಮಂತಿನ ಬೊಕ್ಕ ಪಜ್ಜಿ ಟೊಮೆಟೊ, ನೀರುಳ್ಳಿ 2 ನೀರುಳ್ಳಿ ಬೊಕ್ಕಂತೆ ಮಂಜದ ಪುಡಿ ಬೊಕ್ಕೊಂದು ಎಣ್ಣೆ ಕಂಡ ಇಡೀ ಬೆಳ್ಳುಳ್ಳಿ, ಉಪ್ಪು, ಸಕ್ಕರೆ ಒಂತೆ ಅರ್ಧ ಸ್ಪೂನು ಬೊಕ್ಕೈತೆ ನಮ್ಮ ಟೊಮೆಟೊ ನೀರುಳ್ಳಿ ಬೇಯ್ಪೌಡು ಫಸ್ಟ್ ಇತ್ತೆ ಒಂಜಿ ಎಣ್ಣೆ ತೋಪು ನೀರು ದಿಕ್ಕ ಲೈಕ್ ಮುಂಚಿಲ ಬೊಕ್ಕ ಟೊಮೆಟೊಲ ಬೇಯರ್ಬಾರ್ದು ಅಂತೆ ಬೇಯೋಡು ಅಂತೆ ಇತ್ತೆ 2 ನಿಮಿಷ ಬೇಯೋಡು ಇತ್ತೆ ಬೇಯ್ತಡಿತ್ತೆ ಟೊಮೆಟೊ ಚೋಲ್ ಎತ್ಬಾರ್ದು ನಮ್ಮೈತೆ ಮಿಕ್ಸಿಗೆ ಬಾಡ್ನಾಗ ಇತ್ತೆ ಮಿಕ್ಸಿ ಜಾರ್ಗೂ ಟೊಮೆಟೊ ನೀರುಳ್ಳಿ ಟೊಮೆಟೊ ಪಾಡ್ಯ ಟೊಮೆಟೊ ಬೊಕ್ಕ ಮುಂಚಿ ಇತ್ತೆ ಬೆಳ್ಳುಳ್ಳಿಲ್ಲ ಪಾಡ್ಗ ಇತ್ತೆ ನೀರುಳ್ಳಿ ಪಾಡ್ಗ ಇತ್ತೆ ಮಂಜಲ ಪುಡಿ ಇಲ್ಲ ಪಾಡ್ಗ ಇತ್ತೆ ಮಂಜಲ್ ಪುಡಿ ಪೂರ ಪಾಡ್ದು ಐಟಮ್ ಪಾಡ್ದು ಇತ್ತೆ ಗ್ರೈಂಡ್ ಮಾಡ್ಬೋದು. ಇತ್ತೆ ಒಂದು ಗ್ರೈಂಡ್ ಆಗ್ತದೆ ಇತ್ತೆ ಇಂಚ ಗ್ರೈಂಡ್ ಆಗ್ತದೆ ಒಂದು ದಪ್ಪವಾದ ಬರೋಡು ಇತ್ತೆ ಒಂದು ಇಲ್ಲಿಯ ಪಾತ್ರೆ ಕೈ ಕುಂತ ಎಣ್ಣೆ ಪಾಡ್ಗ ಇದಕ್ಕೆ ಬೆಳ್ಳುಳ್ಳಿ ಪಾಡ್ಗ ಇತ್ತೆ ಲೈಟ್ ಫ್ರೈ ಮಾಡ್ತೀವಿ ನಮ್ಮ ಇತ್ತೆ ಗ್ರೈಂಡ್ ಆಗ್ತದೆ ಮಸಾಲೆ ಐದು ಪಾಡ್ಗ ಇತ್ತೆ ಪಜ್ಜಿ ಸ್ಮೆಲ್ ಪೋಯಿನ ಟೊಮೆಟೊ ನಮ್ಮ ಫ್ರೈ ಮಾಡ್ತಾ ಇರ್ತದೆ ಈ ಮಸಾಲೆಯನ್ನು ಇತ್ತೆ ರುಚಿಗೆ ತಕ್ಕ ನಮ್ಮ ಉಪ್ಪು ಪಾಡ್ಗ ಉಪ್ಪು ಹೊಡೆದಕ್ಕ ಶೋಕ್ ಮಿಕ್ಸ್ ಮಾಡ್ಬೇಕು ನಾವು ಮತ್ತೆ ರುಚಿಗೆ ತಕ್ಕ ಚೂರು ಸಕ್ಕರೆ ಬಾಡ್ದು ರುಚಿಗೆ ತಕ್ಕ ಸಕ್ಕರೆ ಬಾಡ್ದು ಮತ್ತೆ ತೆಲ್ಪಾರ ಒಂಚೂರು ನೀರು ಪಾಡ್ಗ ಮಿಕ್ಸಿ ತೊರದಿನ ನಿಕ್ಲೆ ಬೋಂಡ ಒಂಚೂರು ಪುಳಿತ ನೀರು ಪಾಡಲು ಹೆಂಗಂತ ಪಾಡು ಒಂಚೂರು ಟೇಸ್ಟ್ ತಕ್ಕ ಮಿಕ್ಸ್ ಮಾಡ್ಕೊಡೋಣ. ಮತ್ತೆ ಮೈದಾ ಅಂತ ಕಲಕದಿತ್ತು ಅದಕ್ಕೆ ಒಂಚೂರು ಉಪ್ಪು ಬಾಡೋದು ಒಂದು ಪೊಡಿ ಕಿಲೋ ಉಪ್ಪು ಬಾಡೋದು ಮೈದಾಗ ಒಂದು ಕಾನ್ಫ್ಲೆಕ್ಸ್ ನಮ್ಮ ಪೊಡಿ ಮಂತಿ ಓಡು ಇತ್ತೆ 2 ಗಂಟೆ ಕೊಟ್ಟು ನಮ್ಮ ಮ್ಯಾರಿನೇಷನ್ ಉದ್ದೀತ ಇತ್ತೆ ಫಸ್ಟ್ ಮೈದಾ ಮುಕ್ಕಾಗ ಡ್ರೈ ಮೈ
ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.